ಸಂಸ್ಕೃತಿ ಪರಂಪರೆಗೆ ಒತ್ತು ಕೊಡದು ನನದ ಜನಾಂಗ ಬುಳೆಪಾಯರ ಆಟಿದ ಕೂಟ ಮಾರ್ಗದರ್ಶನ ಆವೊಡು ಎಂದು ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಂತೇರು. ಪರಂಗಿಪೇಟೆ ವಲಯ ಬಂಟೆರ್ನ ಸಂಘದ ನಿಲೆಟ್ ಸೇವಾಂಜಲಿ ಸಭಾಭವನಡು ನಡಪಾಯಿನ ಆಟಿ ಕಲಾ ಕ್ರೀಡೋತ್ಸವ ಇರುವೇರು ಬಡವೇರಿಗೆ ಇಲ್ಲು ಒದಗಾವಣ ಕಾರ್ಯಕ್ರಮಟು ಆರು ಪಾತೀರಿಯರು. ಪರಂಗಿಪೇಟೆದ ಸೇವಾಂಜಲಿ ಸಭಾಭವನಡು ಐತಾರ ಪರಂಗಿಪೇಟೆ ವಲಯ ಬಂಟೇರ್ನ ಸಂಘದ ಆಟಿ ಕಲಾ ಕ್ರೀಡೋತ್ಸವ ಇರುವೇರು ಬಡವೇರ್ನ ಕುಟುಂಬಗಳಿಗೆ ಇಲ್ಲು ಒದಗಾವನ ಕಾರ್ಯಕ್ರಮ ದಿತ್ತಿರು. ಸಂಘದ ಗುರ್ಕಾರ್ಯರು ಶಶಿರಾಜ್ ಶೆಟ್ಟಿ ಕೊಳಂಬೆ ಸುರೂತ ಪಾತೆರ ಪಂಡದು ಇತ್ತೆ ರಡ್ಡು ಇಲ್ಲು ಒದಗಾವುಂಡು, ನನ್ನ ಬೇತೆ ಜಾತ್ರಿನ ಬಡವರಿಗೆ ಮೂಜಿ ಇಲ್ಲು ಒದಗಾವುಂಡು ಪಂಡಿರು. ಸರ್ವ ಪರಂಗಿಪೇಟೆ ವಲಯ ಬಂಧುಲೇಗಲ ನಿಕಲೆಗ್ ಎನ್ನ ಹೃದಯ ತುಂಬಿನಂಚಿನ ಕೃತಜ್ಞತೆಗಳನ್ನು ಸಲ್ಲಿಸ್ಯಾರ ಇಷ್ಟಪಡೊಂದಿಲ್ಲ. ಎನ್ನ ಮಲ್ಲ ಮಟ್ಟದ ಐಕ್ ಸಹಾಯಧನ ಪೊತ್ತು ಅವು ಪ್ಯಾತೆ ವಿಷಯ ಪಂತಿನ ನ್ಯಾನೆ ಮಲ್ತು ಕೊಡ ಅಂಡ ಇಡೀ ಸಮಾಜ, ಇಡೀ ಮುಲ್ಪದ ವಲಯ ಎಂಕ್ ಪೆರಿಸಾಯ ಉಂಟುದು. ಈ ಕಾರ್ಯಕ್ರಮನು, ಈ ಒಂಜಿ ಯಶಸ್ವಿದ ಕಾರ್ಯಕ್ರಮನು ಮಲ್ಪೆರೆ ಅವಕಾಶ ಕೊರ್ನೆಕ್ ಎನ್ನು ಸಂತೋಷ ಪಡೊಂದಿಲ್ಲ. ಬಂಟೀರ್ನ ಯಾನೆ ನಾಡವೀರ್ನ ಮಾತೃ ಸಂಘದ ಗುರ್ಕಾರಿರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಕಾರ್ಯಕ್ರಮ ಉದಿಪನ ಮಲ್ತದು ಎಡ್ಡೆಪು ಬಯಕೇರು. ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಒಟ್ಟಾವಡು, ಸಹಾಯದ ಅಗತ್ಯ ಕಡೆ ಇತ್ತಿನಕಲೆ ಸಹಾಯ ಮಲ್ತೊಂದು ನಮ ಒಂಜಿ ಸಾರ್ಥಕ ಜೀವನನು ಬದುಕೊಡೊಂದು. 110 ವರ್ಷ ದುಂಬು ಒವ್ವೇ ಒಂಜಿ ಸೌಲಭ್ಯ ಇಜ್ಜಂದಿನ ಕಾಲೋಡು, ಬಸ್, ಫೋನು, ಕಾರ್ ಇಜ್ಜಂದಿನ ಕಾಲೋಡು ಮಾತ್ರ ಸಂಘದಕುಲು ಮಲ್ತದಿಲ್ಲ ಅವೇ ಕೆಲಸೋಡು. ಕೊಡ್ಮಣ್ ಗ್ರಾಮದ ಸುಗುಣ ಶೆಟ್ಟಿ, ಪೊನ್ನೋಡಿದ ಸುಜಾತ ಶೆಟ್ಟಿ ಮುಗ್ಲೆಗ್ ಇಲ್ಲು ಭಾಗ್ಯ ಯೋಜನೆ ರಡ್ಡ್ ಇಲ್ಲುಲೆನ ತರ್ಕೊಲುನು ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಕೊರಿಯೆರು. ನಳಿನ್ ಕುಮಾರ್ ಕಟೀಲ್ ಪಾತೆರ್ದು ಸಂಸ್ಕೃತಿ ಪರಂಪರೆಗೆ ಒತ್ತು ಕೊಡ್ದು ನನದ ಜನಾಂಗ ಬುಳೆಪಾಯರೆ ಆಟಿದ ಕೂಟ ಮಾರ್ಗದರ್ಶನ ಆವಡು ಪಂಡಿರು. ತುಳುನಾಡಿನಲ್ಲಿರ್ತಕ್ಕಂಥ ವರ್ಣ ಸಮುದಾಯದ ಸಮಾಜದ ಆಧಾರದಲ್ಲಿ ಆಗಿರ್ತಕ್ಕಂಥ ಸಮುದಾಯದ ವಿಭಜನೆ ಇದೆಯಲ್ಲ, ಆ ಎಲ್ಲ ವಿಭಜನೆಯ ಒಳಗಡೆ ತುಳು ಸಂಸ್ಕೃತಿ ಅಡಗಿದೆ. ಆ ತುಳು ಸಂಸ್ಕೃತಿಯನ್ನು ಬಿಂಬಿಸುವ, ಆ ತುಳು ಸಂಸ್ಕೃತಿಯನ್ನು ಉಳಿಸುವ, ಆ ತುಳು ಸಂಸ್ಕೃತಿಯನ್ನು ಜೀವನ ಪದ್ಧತಿಯಾಗಿ ಮಾಡಿರುವ ಒಂದು ಸಮಾಜ ಅದು ಬಂಟ ಸಮಾಜ, ಬಂಟ ಸಮುದಾಯ. ಹಾಗಾಗಿ ನಾವು ಕೃಷಿ ಆಧಾರಿತವಾಗಿರ್ತಕ್ಕಂಥ ಬದುಕಿನಲ್ಲಿ ಬಂದವರು. ಕೃಷಿ ಆಧಾರಿತವಾಗಿರ್ತಕ್ಕಂಥ ಬದುಕಿನಲ್ಲಿ ಕೃಷಿ ಸಂಸ್ಕೃತಿಯನ್ನು ಬೆಳೆಸ್ತಾ ಇಲ್ಲಿಯ ಪರಂಪರೆಗಳನ್ನು ಬೆಳೆಸಿದವರು. ಬಂಟ್ವಾಳ ಬಂಟೇರ್ನ ಸಂಘದ ಗುರ್ಕಾರ್ಯರು ವಿವೇಕ್ ಶೆಟ್ಟಿ ನಗರಿಗುತ್ತು ಗುರ್ಕಾರ್ಮೆ ವಹಿಸಿದಿತ್ತೀರು. ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ಗುರ್ಕಾರ್ಯರು ಎ ಸದಾನಂದ ಶೆಟ್ಟಿ, ಜಾಗತಿಕ ಬಂಟೇರ್ನ ಒಕ್ಕೂಟದ ಗುರ್ಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ, ಮಾಜಿ ಶಾಸಕಿ ಶಕುಂತಲಾ ಶೆಟ್ಟಿ ಬೊಕ ಕಾವು ಹೇಮನಾಥ ಶೆಟ್ಟಿ ಪಾಲ್ದೆ ತೊಂದಿರು.